ಬಾರಿ ಖುಷಿತ ಸಂತೋಷದ ಸುದ್ದಿ ದಾದ ಪನ್ನಗ ತುಳುಟ್ಲ ಕಾಂತಾರ ಬರೋದುಂಡು. ಆ ತುಳುತ ಕಾಂತಾರದ ಒಂಜಿ ಡಬ್ಬಿಂಗ್ ಕಾರ್ಯಕ್ರಮದೊಂದು ಬಾರಿ ಮಲ್ಲಮಟ್ಟಡ ಒಂದುಂಡು ಆಯ್ತಾ. ಒಂಜಿ ಬಾರಿ ಮಲ್ಲಮಟ್ಟಡ ನೇತೃತ್ವ ವಹಿಸಿದ ಬಾರಿ ಪೊರ್ಲುಡು ಬೇಲ ಮಾತಂದಲೆ ನಮ್ಮ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಒಂದೊಂದು ಬಾರಿ ಪೊರ್ಲುದ ಸುದ್ದಿ ಸರ್. ದಯಪಣ ಕಾಂತಾರನ ಕುಡ್ಲದ ಕುಲ್ ತೂತೇರು ಅವು ಕನ್ನಡ ಡುಪ್ಪಡು ತುಳುಟು ಪಡು ಕುಡ್ಲದಕ್ಲೆ ಅರ್ಥ ಹಾಕೊಂಡು ತೂಪೇರು ಐತೊಟ್ಟಿಗೆ ತುಳುಟು ಬರ್ಪಣು ಅನ್ನಗ ನನಲಂತೆ ಮೋಕೆ ಜಾಸ್ತಿ ಹಾಕೊಂಡು ದಯಪಣಗ ದೈವಾರಾಧನೆ ಭೂತರಾಧನೆ ನಮ್ಮ ತುಳುನಾಡದ ಒಂಜಿ ಕಂಪು ಆ ಮಣ್ಣದ ಒಂಜಿ ದೈವಿ ಶಕ್ತಿ ದಾದ ಪನ್ಪರ್ ಸರ್. ಇತ್ತ ತುಳುಟು ಕಾಂತಾರ ಕನ್ನಡದ ತುಳುಟು ನಮ್ಗೆ ಬಾರಿ ಕೈತಲ ಹಾಕ್ಬೇಕು ಕಾಂತಾರ ಋಷಭ ದಯಬನ್ನಗ ನಮ್ಮ ಸಂಸ್ಕಾರ ನಮ್ಮ ಮಣ್ಣದ ದೈವಳನ ಒಂದು ಎಂಚಿನ ಬರ್ಬೇಕು ಕಾರ್ಣಿಕ ನಮ್ಮ ಪೂರ ತೆರಿದ ಪ್ರತಿ ವರೆಯಗಲು ಒಂದು ಜಾಗದ ದೈವಡು ಜಾಗೆಡು ದೈವಗೂ ಅವಳು ಬೆಲೆ ಕೊರಂದಿನ ಆಗ ದಾದಾದ ಮಂದಿಡಿ ತುಳುನಾಡು ದೈವ ಪ್ರೂವ್ ಮಾಡಿ ತೋರಿಸಬಾರ್ದು. ಹಾಗೆ ಆಗ ಇಂಚಿನ ಪರಿಸ್ಥಿತಿ ಬೈದು ನಂದು ಆಯ್ತಾನೆ ಒಂಜಿ ಎಲ್ಲಿಯ ಒಂಜಿ ಸಂಭಾಷಣೆ ಒಂಜಿ ಎಲ್ಲಿಯ ಲೈನ್ ಋಷಭ್ ಶೆಟ್ಟರ್ಗೆ ಏನು ಕಾಂಡೆಲ್ಲ ಹಿಂಗೆ ಫೋನ್ ಮಾಡ್ತಾರೆ ಯಾರಿಗೆ ಅಭಿನಂದನೆ ಮಾಡ್ತೆ ಹೆಂಗೆ ಮಸ್ತ್ ಖುಷಿ ಅಣ್ಣ ಶೆಟ್ರೆ ಈರು ಕನ್ನಡ ಚಿತ್ರರಂಗ ಮುಡಿ ಮೈಲ್ಗಲ್ ಪಾಡ್ಯಾರ ಮೈಲ್ ಸ್ಟೋನ್ ಪಾಡ್ಯಾರ ಬಹುಶಃ ನನ್ನ ಇರೆಗ್ಲ ನೆಡ್ದು ಮಿತ್ತದ ಚಿತ್ರ ಮಲ್ಪರೆ ಒಂಚೂರು ಭಾರಿ ಚಾಲೆಂಜ್ ಉಂಟು. ಇನ್ನು ದೇಶ ವಿದೇಶಡು ನಮ್ಮ ತುಳುನಾಡದ ನಮ್ಮ ದೈವಳನ ಕಾರ್ಣಿಕ ನಮ್ಮ ದೈವಿಕ ಶಕ್ತಿ ನಮ್ಮ ಮಣ್ಣದ ಗುಣ ಆಯ್ತ ಋಣ ಎಂಚುಂಡು ಒಂದು ಇಡೀ ಪ್ರಪಂಚಕ್ಕೂ ತೋರಿಸ್ಬಾರ್ದು. ಋಷಭ ನೀವು ತೋರಿಸಿದ್ದೀರಿ, ನಿಮಗೆ ಅಭಿನಂದನೆ ಅಂತ ಯಾಕಡ್ಲ ಬಂಡೆ. ಬಟ್ ತುಳು ಕಾನಾಗ ಉಡಲಾಯ್ಕ ಶಕ್ತಿ ಜಾಸ್ತಿ ಬರ್ತದೆ ಯಾನು ಹೂವಿನ ಮಟ್ಟಿಗೆ ಅವು ಭಾರಿ ನೈಜತೆಡು ಭಾರಿ ನ್ಯಾಚುರಲ್ ಆದ ಆ ಭಾಷೆ ನಮ್ಮ ಆಡು ಭಾಷೆ ಆ ದೈವಲಡ ಪಾತೆರ್ನ ದೈವದ ಕಾರ್ಣಿಕನು ಪನ್ಪುನ ఒక ಬಾಕಿದ ಪೂರ ಪಾತ್ರಗಳು ಅವ್ರಿಗೆ ಇಂಚಿನ ಬರ್ತದೆ ತುಳುಟಾನಾಗ ಕುಡಲ ಭಾರಿ ಬರ್ತದೆ ಖಂಡಿತವಾದ್ಲ ತುಳುಟು ಕನ್ನಡದ ನಕಲು ಅವರ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆನ ತೂಪೆ ದೈವದ ಪಾಡ್ದನ ದುಪ್ಪಡು ದೈವದ ಒಂಜಿ ವಿಚಾರಧಾರೆ ದುಪ್ಪಡ ಅವು ತುಳುಟು ಬಾರಿ ಪೊರ್ಲುಡು ಕೈತಲ್ಲ ಆಪಣ ನಂಚ ವಿಚಾರ ಸರ್. ಏನು ಕೇಳಿದ ಆಯ್ತು ಡಬ್ಬಿಂಗ್ ಅವನು ಬತ್ತನಿ ಏತು ಹಂತ ಮುಟ್ಟವ ಆಂಡಿತ್ತು ಡಬ್ಬಿಂಗ್ ಅಂಚನೆ ದೇವದಾಸ್ ಕಾಪಿ ಕಾಟ್ರೆ ನೆಟ್ ಓ ಸ್ಥಾನ ಮಾನಡುಲ್ಲೇರ ಆಯ್ತು ಒಟ್ಟಿಗೆ ನಮ್ಮ ಅರ್ಜುನ್ ಕಾಪಿ ಕಾಟ್ರೆನ್ ಕೇಂದ್ರ ಬತ್ತೆ ಅವ್ರ ಮಲ್ಲ ಸ್ಥಾನ ಮಾನಡಿ ಈ ಪಿಕ್ಚರ್ ಬೇಲೆ ಮಂತದಲ್ಲೇ ದಾದ ಸರ್ ನೆತ್ತ ಬಗ್ಗೆ ಒಂದು ಅಪ್ಡೇಟ್ ಬಹುಶಃ ನೀನು ಅಪ್ಡೇಟ್ ಪನ್ನರಬಲ್ಲಿಂದ ಹೊರನೇ ಪನ್ನಡೊಂದು ತಂಡದ ಅಭಿಪ್ರಾಯ. ಬಟ್ ತುಳುಟು ಸಾಧಾರಣ ಒಂಜಿ 80% ಆಡು 20% ಬಾಕಿ ಕೆಲವು ವಾಯ್ಸ್ ಮುಲ್ತಿನತ ಅಕ್ಲೆಗೆ ಸಮಾಧಾನ ಆಯ್ಜಿಂದ ಆಟವಲ್ಲ ಋಷಭ್ ಸರ್ ಇದು ಕೂಡ ಚೇಂಜ್ ಮಲ್ಪನ ಕೂಡ ಪ್ಲ್ಯಾನ್ ಉಂಟು. ಡೆಪ್ತ್ ಬರ್ತಿಜಿಂದ ಕಿಶೋರ್ನ ವಾಯ್ಸ್ ಡೆಪ್ತ್ ಬರ್ತಿಜಿನ ಆಯ್ತು ಪ್ರಮೋದ್ನ ವಾಯ್ಸ್ ಅವು ಐಕ್ ತಕ್ಕ ಬರ್ತಿಜಿನ ಅವರಿಗೆ ಅಸಮಾಧಾನ ಆಟ ಕೂಡ ಚೇಂಜ್ ಮಲ್ಪಲ್ಲ ಯಾವ ಬೇತಾಕಲ್ ಕೊಡ್ತೀನಲ್ಲ ಇವನ್ ಅರ್ಜುನ್ ನಮ್ಮ ಋಷಭ್ ಅರ್ಜುನ್ ಮಲ್ದೆ ಅವು ಆರು ತೂತೇರಾರಿಗೆ ಖುಷಿ ಆತನು ಬೊಕ್ಕ ಬಾಕಿದ ಪೂರ ನಮ್ಮ ಊರ್ದಾಗಲೇ ಕಲಾವಿದರು ಭಾರಿ ಶೋಕ್ ಮಾಡಿದೆ ಮಾತೆಲ್ಲ ವೆರಿ ನ್ಯಾಚುರಲ್ ಎಟ್ ಅಂಚನ ರಿಷಬ್ ಶೆಟ್ಟರ್ನ ವಾಯ್ಸ್ನ ಅರ್ಜುನ್ ಕಾಪಿಕಾಟ್ ನಮ್ಮ ತುಳುನಾಡದ ಆಕ್ಷನ್ ಕಿಂಗ್ ಅರ್ಜುನ್ ಕಾಪಿಕಾಟ್ ಪನಕ ದೇವದಾಸ್ ಕಾಪಿಕಾಟ್ರನ ಪುತ್ರೆ ನಮ್ಮ ತುಳುನಾಡು ತುಗಿನ ಅಂಚನ ಬಾರಿ ಪೊರ್ಲುದ ಪ್ರತಿಭಾನ್ವಿತ ಕಲಾವಿದೆ ಅರ್ಜುನ್ ಕಾಪಿಕಾಟ್ರ ರಿಷಬ್ ಶೆಟ್ಟರ್ನ ಒಂಜಿ ವಾಯ್ಸ್ ಡಬ್ಬಿಂಗ್ ಮಲ್ತೊಂದುಲ್ಲೆ ಒಂದು ಬಾರಿ ಪೊರ್ಲುದ ವಿಚಾರ ಆಯ್ತು ಒಟ್ಟಿಗೆ ಕಿಶೋರ್ನ ಅರ್ನೊಂಜಿ ಬಾರಿ ಪೊರ್ಲುದ ಗಡಸು ವಾಯ್ಸ್ ಅವು ಅಂಚನ ಏರ್ ಆರು ಮಲ್ತೊಂದಿಜ್ಜೇನ ಆರು ಮಲ್ತೊಂದಿದ್ದಾರೆ ನಮ್ಮ ಊರ್ದನ್ನೇ ನಮ್ಮ ಒಂಜಿ ವಕೀಲರು ಮಂದಿರ ಶಶಿರಾಜ್ ಕಾವೂರ್ ಮಂದಿರ ಬೊಕ್ಕ ಬಾಕಿದೇನು ಸಸ್ಪೆನ್ಸ್ ಬಂದ್ರೆ ಬಲ್ಲಿ ಒಂದೆರಡು ಓಕೆ ಸಸ್ಪೆನ್ಸ್ ಯಾನೇ ಲೀಕ್ ಮಂತಿಲಾಕೊಂಡು ಶಶಿರಾಜ್ ಕಾವೂರ್ ವನಗ ವರಹ ರೂಪಂ ದೈವ ವರಿಷ್ಠಂ ಬಂದು ಬಾರಿ ಪೊರ್ಲುದ ಒಂಜಿ ಪದ್ಯದ ಉಂಡು ಆಯ್ತು ಒಂಜಿ ಅಂದ್ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸೇವೆ ಬೇಲೆ ಮಲ್ತಿನಾರ ಆಯ್ತು ಲಿರಿಕ್ಸ್ ಬರೆತಿನಾರ ಆಯ್ತು ಗೀತ ರಚನೆಕಾರರ ಆಯ್ತು ಒಟ್ಟಿಗೆ ಇತ್ತೆ ಭಾರಿ ಖುಷಿತ ವಿಚಾರ ಬಂದಾಗ ತುಳುಟು ಕಾಂತಾರ ರಿಲೀಸ್ ಆಪುಡು ಪಂಡದು ಏತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ಎಂಕ್ಲೆ ಮಸ್ತ್ ಉಂಡು ಆಯ್ತೊಟ್ಟಿಗೆ ದೇವದಾಸ್ ಕಾಪಿ ಕಾಟ್ರಿಗೆ ಸರ್ ಇರೆಗೆ ಏತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ಆ್ಯಂಡ್ ದಾದ ಪನ್ಪ ಖಂಡಿತವಾದ ನಮ್ಮ ತುಳು ಭಾಷೆದ ಸೊಗಡು ಇತ್ತು ನೀಡ್ದವರ ತುಳುಟ್ಟವರ ತೂಕ ಕಾಂತಾರ ಕನ್ನಡ ಮೂಸರ್ತೀವ ಮರ ನಾನ್ ಸರ್ತೀವ ಅಂತ ತುಳುಟ್ಟವರ ತೂಕ ಅಂತ ಖಂಡಿತ ನಮ್ಮ ತುಳುವೇರು ಖಂಡಿತ ಬತ್ತು ವರ ತುಳುಟು ತೂಪೇರು ತುಳುಕ ಆಯ್ತು ಒಂಜಿ ಟೇಸ್ಟೇ ಬೇರೆ ತಿಂಗಳು ಡಬ್ಬಿಂಗ್ ಅನ್ನೋದು ತುಳುಕ ಅನ್ನೋದು ಕುಡಲ ಕೈತಲ ಆ ಸಿನಿಮಾ ಅವು ಕೈತಲ ಬಂಡ ತುಳುವೇರು ನಮ್ಮ ಊರದ ಹಳ್ಳಿದ ಜನಕ್ಕೆ ತುಯರ್ ನವೀನಿ ಹೊರ ಹಲ್ಕದು ತುಳುಕ ಅವು ಆತ ಗಂಭೀರವಾದ ತೋಜು ಕನ್ನಡ ಬಂದಾಗ ನಮ್ಮ ಕನ್ನಡ ಉಂಟು ಎಡ್ಡೆ ಆತನು ಫಸ್ಟ್ ಕ್ಲಾಸ್ ಆತನು ಸೂಪರ್ ಹಿಟ್ ಆತನು ಬಟ್ ನಮ್ಮ ಮಗಳೇ ಬಂದು ನಾನು ತುಳು ಪಾತ್ರೆನ ದೈವ ಪಾತ್ರೆನ ಅವಳು ದೈವದ ಪಾತ್ರೆನ ಅವಳು ಐದು ಬೊಕ್ಕ ಆ ಪಾತ್ರಗಳು ಮತ್ತು ಪಾತ್ರೆನ ರೀತಿ ಅವು ನಮ್ಗೆ ನಮ್ಮ ನಿರಕರಟೆ ಹೋದ ನಡೆದು ಅಂಚಿನ ಅಂಚಾದ ತುಳುಕು ಖಂಡಿತವಾದ ಜನ ಕೊಡೋರ ತೂಪೇನೆ